ನನಂಜಿ ಕಲಾವಿದೆ, ರಂಗಭೂಮಿ ಅಂಚ ಚಿತ್ರರಂಗಡ್ ಅಭಿನಯ ಮಲ್ತದ ಏತೋ ಜನಕ್ಲ ಮನಸ್ಸು ಅಕ್ಲೆಗ್ ಆಕ್ಟಿಂಗ್ ಪಂಡ ಇಂಚ ಒಪ್ಪೋಡು ಪಂಡ ಪಂಡ ಐಕೊಂಜಿ ಏತ್ ಡೆಡಿಕೇಶನ್ ಕೊರೊಡು ಪನ್ಪಿನೇನು ನಮ್ಮ ಈ ಸಿನಿಮಾಡ್ ಮೆರೆನ್ ತೂದು ಕಲ್ಪೊಲಿ. ಸೀರಿಯಸ್ಲಿ, ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್. ಎಲ್ಲೆ ಪಾತ್ರ ಆಂಡಲ ನೀಟ್ ಆದ್, ಚೊಕ್ಕ ಅದು ಕ್ಲೀನ್ ಆದ್ ಮಲ್ದೆರ್. ಬಲೆ ಅರ್ನ ಅರ್ನ ಅನುಭವನಿಕೆ ಏನಿಗ ಸರ್, ಎಂಚ ಇತ್ತುಂಡು? Sir, first of all, thank you ನಿಕಲ ಚಾನಲ್ಗೆ. ನಿಕುಲು ಪಿಕ್ಚರ್ ತೂದುಪ್ಪಾರು. ಪಿಕ್ಚರ್ ಎಡ್ಡೆ ಬೈದಿನಂದು ಪನ್ಪಿನ ಜನಕ್ಕೆಲ್ಲ ರಿವ್ಯೂ ತೂನ ಎಂಕ್ಲೆ ಮಸ್ತ್ ಖುಷಿ ಆಪುಂಡು. ಪಂಡ ನಾಲ್ ಶೋ ಎಂಕುಲು ಪ್ರೀಮಿಯರ್ ಶೋ ಮಲ್ತದ, ಪುತ್ತೂರುಡು, ಕುಡ್ಲಾಡು ಎರಡು ಶೋ, ಬೊಕ್ಕ ನಮ್ಮ ದೇರ್ಲಾಟೆಡ್. ಎಡ್ಡೆ ರಿವ್ಯೂ ಬತ್ತಿತ್ತು, ಭಾರಿ ಶೋಕ್ ಬೈದಿನ ಪನ್ಪೇರು ಪಿಕ್ಚರ್. ಅಂಚೆನೆ ಇಂದೆಟ್ ಯಾನ್ ಒಂಜಿ ಜ್ಯೋತಿಷ ರೋಲ್ ಮಲ್ತದ, ಬೊಕ್ಕ ರಡ್ಡ್ ಸಾಂಗ್ ಡ್ಯಾನ್ಸ್ ಕೊರಿಯೋಗ್ರಾಫ್ ಮಲ್ತದೆ. ಕೊರಿಯೋಗ್ರಾಫ್ ಮಲ್ತದೆ. ಎಂಕ ಮಸ್ತ್ ಇಷ್ಟ ಆತುಂಡು, ಜನಕ್ಲೆಗ್ಲ ಇಷ್ಟ ಆಂಡ್ ಬಂದು ಪನ್ನ ಮಸ್ತ್ ಖುಷಿ ಆವೊಂದುಂಡು. ಬೊಕ್ಕ ಇಂದಕ್ಕೆ ಫಸ್ಟ್ ಮಸ್ತ್ thanks ಪನ್ಪಿ ರಮೇಶ್ ರೈ ಕುಕ್ಕೊಳ್ಳಿಗೆ, ಪಂಡ ಎಂಕ್ ಅವಕಾಶ ಮಲ್ತು ಕೊಡ್ತಾರೆ. ಅಂಚೆನೆ ಭರತ್ ಶೆಟ್ಟಿ ಎಂಕ್ ಅವಕಾಶ ಮಲ್ತು ಕೊಡ್ತಾರೆ. ಪ್ರತೀಕ್ ಪೂಜಾರ್ಲಿ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ತಿದ್ದೀರಿ. ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಭಾರಿ ಶೋಕದ ಒಂಜಿ ಮೂವಿ ಏನು ಪನ್ಪೆ. ದಾಯಮಂಡ ನಾನು ಭರತ್ ಶೆಟ್ಟಿ ಭಾರಿ ಶೋಕುಡು ನೇನು ಕತೆ ಬರೆದು, ಭಾರಿ ಶೋಕುಡು ಒಂಜಿ ಪ್ರೆಸೆಂಟ್ ಮಲ್ತಿದ್ದಾರೆ. ಅಂಚೆನೆ 1 ರೂಪಾಯಿಲ ದಾಲ ಕಮ್ಮಿ ಮಲ್ಪಂದು, ದಾಲ ಕಮ್ಮಿ ಮಲ್ಪಂದು ಎಂಕ್ಲೆ ಪ್ರೊಡ್ಯೂಸರ್ ಕಾಸು ಪಾಡ್ದಿರು. ಪ್ರೊಡ್ಯೂಸರ್ ಪ್ರತಿಯೊಂಜಿ ಸೀನ್ಲ ಭಾರಿ ಶೋಕ್ ಬೈದುಂಡು. ಎಂಕ್ ಮಸ್ತ್ ಖುಷಿ ಏನು ಪಂಡ ಬ್ಯಾಕಪ್ ಮ್ಯೂಸಿಕ್ ಭಾರಿ ಶೋಕ್ ಬೈದು ಲಾಯಿನ. ಅಂಚೆನೆ ನಮ್ಮ ಅಂದೆತ್ತ ಫೋಟೋಗ್ರಾಫಿಂಗ್ ಉದಯ ಬಲ್ಲಾಲ್ ಅಂತೂ ಸೂಪರ್ ಮಲ್ತಿದ್ದಾರೆ. ಭಾರಿ ಶೋಕ್ ಬೈದಿನ ಪಿಕ್ಚರ್. ಪೂರ ಬದು ತೂಲೆ, ಫಸ್ಟ್ ವಾರಡ್ ತೂಲೆ. ದಾಯ ಪಿನ್ ಮಂಡಂದಾಂಡ ಈ ಪಿಕ್ಚರ್ ಫಸ್ಟ್ ವಾರಡ್ ತೂಂಡ ನಮ್ಮ ಪ್ರೊಡ್ಯೂಸರ್ ಬಂದು ಕಾಸು ಬರ್ಪುಂಡು. ಪ್ರೊಡ್ಯೂಸರ್ ಕಾಸು ಬತ್ತನ ಕೂಡ ಪಿಕ್ಚರ್ ಮಲ್ಪೆ, ಕೂಡ ಪಿಕ್ಚರ್ ಮಲ್ತು ಎಂಕ್ಲೆ ಆ್ಯಕ್ಟ್ ಮಲ್ಪ, ಎಂಕ್ಲೆ ಕಲಾವಿದರಿಗೆ ಒಂಜಿ ನುಪ್ಪ ಆಪುಂಡು. ಫಸ್ಟ್ ವಾರಡ್ ತೂಲೆ ಪಿಕ್ಚರ್ನ, ಎಡ್ಡೆ ಬೈದನು. ಪಂಡ ಓಲ ರಾಜು ಮಲ್ಪಂದೆ ಮಲ್ದಿನ ಪಿಕ್ಚರ್ ಪಂಡ ಭಾರಿ ಶೋಕ್ ಬೈದಿನ ಪಿಕ್ಚರ್. ದಯ ಮಲ್ದು ಫಸ್ಟ್ ವಾರಡ್ ತೂಲೆ. ಅಂಚೆ ವಿಶ್ವನಾಥ ನೀರೇ ಮಸ್ತ್ thanks. ಪಂಡ ಪ್ರತಿಯೊಂಜಿ ಪಿಕ್ಚರ್ ಎಂಗ್ಲಿ ಬತ್ತು ಸಪೋರ್ಟ್ ಮಲ್ಪುವಾರು. ಇರ್ನ ಸಪೋರ್ಟ್ ಪ್ರತಿ ಎಂಗ್ಲ ಒಂಜೊಂಜಿ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪುವಾರು. ಯಾನ್ ಎಲ್ಲೆಡ್ದಂಚಿ ತೂವೊಂದುಲ್ಲೆರ್. ಇರ್ಲ ಮಲ್ಲ ಪ್ರಾಯದಾರದ ಮಲ್ಪಿನ, ಅದೇ ನಮ್ಮ ಒಟ್ಟಿಗೆ ಬೈದಿನಕುಲು ಮಸ್ತ್ ತೂವೊಂದುಲ್ಲ, ಮಸ್ತ್ ಸಪೋರ್ಟ್ ಮಲ್ಪುವಾರು. ವಿಶ್ವನಾಥನ ಇರ್ನ ಸಪೋರ್ಟ್ ಎಂಗ್ಲಿಗೆ ಏಪಲ್ ಅಂಚೆನೆ ಪಡ್. ಎಂಗ್ಲೊಂಜಿ ಇಮ್ಯಾಜಿನೇಷನ್ ದಾದ ಮಲ್ಪುನ, 100 ದಿನ ಪಿಕ್ಚರ್ ಅಂತ ಒಂದು 100 ದಿನ ಎಂಗ್ಲೊಟ್ಟು ಜರ್ನಿ ಕೊರ್ಲೆ ನಿಕುಲು. ಈ ಪಿಕ್ಚರ್ ಹಿಟ್ ಹಿಟ್ ಆವಡ್, ಹಿಟ್ ಆನಂದ ತುಳು ಪಿಕ್ಚರ್ ಇರ ತೂಯಿನಂಚಿನ ಒಂಜಿ ಮಸ್ತ್ ಸಿಜಿ ವರ್ಕ್ ಬೇತೆ ಡಿಫ್ರೆಂಟ್ ಆದ ಸಿಜಿ ವರ್ಕ್ ಉಂಟು. ಮಸ್ತ್ ವೆರೈಟಿ ಆದ ಒಂದು ಪಿಕ್ಚರ್. ದಯಮಲ್ದ ಪಿಕ್ಚರ್ ಫಸ್ಟ್ ಆಡೋದಿಲ್ಲ ಬಂದು ಬಂದಿಲ್ಲ. Thank you, thank you, thank you.